ಗುಡ್ ಮಾರ್ನಿಂಗ್ ಮಾತಾರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿಂಗ್ ಪೀಸ್ ಬಕೆಂಚ ಎಲ್ಲರ ನೆಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯ ಸೌಖ್ಯ ಎಲ್ಲರಿಂದೇನುವೆ ಇನ್ನಿತ ಬ್ರೇಕ್ಫಾಸ್ಟ್ ಅವನ್ ಅನ್ಬೋದು ಸಜ್ಜಿಗೆ ನೀರುಳ್ಳಿ ಕಪ್ ಕಪ್ ಬರ್ಕೊಂಡದ ನೀರುಳ್ಳಿ ಮೇಲೆ ಕಪ್ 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 ಬರ್ಕೊಂಡು ಓನೆ ಅಲ್ಲೇ ಅವ್ರು ಏರು ಮತ್ತೆ ಏರುಲ್ಲ ಏರು ಹಾಯ್ ಜೋಜಿ ಅಲ್ಲೂ ಮಿತ್ತಲಿ ಸೌದೆ ಅಲ್ಲೇ ಬಾಬು ಉಳ್ತಲಿ ಆ ಆಟಿಲ್ ತೊಗೊಂಡಲ್ಲಿ ಇನ್ನೇನು ಜಾಸ್ತಿ ಚಳಿ ಇತ್ತಲ್ಲ ಅಂದರೆ ಚಿಕನ್ ಚಾದಿ ಪಡೆದಿಲ್ಲ ಪೇರ್ ತಂದಿರ ಪಪ್ಪ ಡೈರಿ ಎಷ್ಟು ಗಂಟೆ ಓಪನ್ ಆಪೆ ಆಚರಿ ಕಾಪುಂಡೆ पण ಅಂಚತ್ ಓಪನ್ ಅಂದು ಪೇರ್ ಪನ್ನರ ಡೈರಿಗೆ ಅವಚ್ಚೆ ಹೌದು ಬೇಗನೆ ಓಪನ್ ಅಂತ ಚಾಕ ನಿಂಗ್ಲೆ ಪನ್ನಗ ನಿಂಚ ಕೊಡಲಿ ನುಗ್ಲೇನೆ ಅಮ್ಮ ಬಾಬುನ್ ತುಲೆ ಒಂದು ಚಮಟ ಪಕ್ಕ ಸಜ್ಜಿಗೆ ಪಾಡ್ರೆ ಬಾಬು ಬಾ ಶೌರ್ಯ ಏನು ಚಳಿಗಿತ್ತೆ ನೆಲಗಡಲೆ ಪೂರ ತಿಂಡ ಎಡ್ಡೆ ಮಸ್ತ್ ಜನಕ್ಕೆ ಸೂಟ್ ಆಪುಜಿ ನೆಲಗಡಲೆ ಪೂರ ಎಲರ್ಜಿ ಹಾಕೊಂಡು ಇದರಿಂದೆಲ್ಲ ಹೆಲ್ತ್ ಪ್ರಾಬ್ಲಮ್ ಹೋಗ್ತಂತೆ ಅಗಲು ನೇನು ಪಾಡಂದ್ರೆ ಸಜ್ಜಿಗೆ ಮಾಡ್ಕೊಳ್ಳಿ ನಮ್ಮ ಇಲ್ಲಡು ನೆಲಗಡಲೆ ಯೂಸ್ ಆಪುಂಡಿ ಪ್ರತಿಯೊಂದಕ್ಕೆ ವಸ್ತುಗಳತ್ತು ಅಂಡ ಒಂದೊಂದಕ್ಕೆ ಯೂಸ್ ಮಾಡ್ತೀರಮ್ಮ ಚಲಿಕ್ ಲಾಯಕತಿ ಹೊಂದಿಪ್ಪೋಣ
ಒಂಜಿ ಲೋಟದಾತ ಸಜ್ಜಿಗೆಗ್ 2 ಲೋಟದಾತ ನೀರು ಮುಲ್ ಬೆಚ್ಚಾನ್ ಪರದೀತೆ ನೀರನ್ನು ಎನ್ನ ವಿಡಿಯೋ ಕ್ಲಿಯರ್ ಇಜ್ಜಿರೆ ಇಂಕ ಪನೊಂದಿಪ್ಪುಲೆ. ಹೆಲೋ ಶರತ್ ಪನ್ಪಿನಾರ್ ಹಾಯ್ ಪನ್ಪೇರು, ಮಲ್ಲಿಕಾ ಪನ್ಪಿನಾರ್ ಹಾಯ್ ಪನ್ಪೇರು. ಹೆಲೋ ಗುಡ್ ಮಾರ್ನಿಂಗ್. ಎಂಚಲ್ಲಾರು ಮಲ್ಲಿಕಾ ಸೇಸ್ ಮಸ್ತ್ ದಿ ನೋಡ್ಬೇಕ ಮೆಸೇಜ್ ಮಲ್ತೊಂದಲ್ಲಾರು. ಎನ್ನ ವೈಫೈ ಕಿಚನ್ ಮುಟ್ಟ 10G ಅಂಚಾದ ಎಂಕ್ ಯಾನ್ ಪಪ್ಪನ ಮೊಬೈಲ್ ಹಿಡ್ದು ನೆಟ್ವರ್ಕ್ ಕನೆಕ್ಟ್ ಮಲ್ತೊಂದೆ. ಹೆಂಗೆ ಗೊತ್ತಾಪುಜಿ ವಿಡಿಯೋ ಕ್ಲಾರಿಟಿ ಹಾಳಂಡ. ಸೊ ವಿಡಿಯೋ ಓಲ್ಲ ಅಂಚಿ ಚೂರು ಬ್ಲರ್ ಗಲ್ಕ ತೋಜಿಂಡ ರಪ್ಪ ಹಿಂಗೊಂಜಿ ಇನ್ಫಾರ್ಮ್ ಮಲ್ತು ಬಿಡ್ಲೆ. ನಂದು ಸಾಸೇಮಿ ಸಾಸೇಮಿ ಪಟ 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 ನೋಡಿ. ಎನ್ನ ಕ್ಯಾಮರಾದ ಅಡಿಟ್ ಒಂಜಿ ಡಬ್ಬೆ ಉಂಡು ಐಟ್ ಮುಂಚಿ ಉಂಡು ಉಂದು ನುಂಗೇಲ್ ಮುಂಚಿ ಅಂಚದ ಗೆಪ್ಪುನ ಕ್ಯಾಮರಾ ಅಂಚರು ಅಲ್ಗಂಡು. ಲೈವ್ ಉಪ್ಪುನಾಗ ಇಂಕೊಂದು ಕಾಂಪಿಟೇಷನ್ ಉಲ್ಲಂಗೆ ಎನ್ನುಂಡು ಕುಕ್ಕಿಂಗ ಕೈಕರ್ವ ನಡಗುಂಡು ಇಂಕ ದಾದ ಮಲ್ಪುನ ಗೊತ್ತಾವದು ಪಟ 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 ಮಲ್ಪಡಾವಳು. ಸ್ಟಾರ್ಟಿಂಗ್ ಅದೇ ಒಂಚೂರು ಪ್ರಾಕ್ಟೀಸ್ ಅನ್ನಾಗ ಯಾನ್ ಎಕ್ಸ್ಪರ್ಟ್ ಆವೆ. ಲೈವ್ ದಾಂತೆ ವ್ಲಾಗ್ ಮಿನಿ ಮಲ್ಪಡಂಡ ಲಾಯ್ಕ ದಟಿಲ್ ಮಲ್ಪೆ ಆರಾಮ್ ಮುಡಿಯರ್ಲ ತೂವಂದಿ ಪೂಜಾರತಿ ನೀರುಳ್ಳಿದ ಕಣ್ಣು ಜಾಲರನುಂಡು. ಬಾಗುಡೆ ಪ್ರೇಮ Samita Panpinar, hi, good morning Pandir. Hello, hi, welcome to the live.
ಒಂಚೂರು ಬೇವರೆ ಕಮ್ಮಿ ಅನ್ಬೋದ ಒಂಚೂರು ಜಾಸ್ತಿ ಬೇವರೆ ಪಾಡ್ದ ಪೊಡಂಡ ನಿಕ್ ಕಾಯಿ ಮುಂಚಿಲ್ಲ ಪಾಡೋಲಿ ಎರೆ ಖಾರ ಜಾಸ್ತಿ ಪೋಡೋದ್ಲಿ ಮಾತ ಕಡೆಟ್ಲ ಒಂಜಿ ರೆಸಿಪಿ ಜನೊಂಜಿ ಫುಡ್ ಅಟೀಲುನು ಬೇತೆ ಬೇತೆ ರೀತಿಡ್ ಮಲ್ಪೇರು ಉಂದೆ ಪರ್ಫೆಕ್ಟ್ ರೆಸಿಪಿ ಯಾನ್ ಬಂಪುಜಿ నేను ಎಂಚಲ ಮಲ್ಪೊಲಿ ನಮಕ್ ಬೋಡಾನಲ್ಕ ಬೇತೆ ಬೇತೆ ಐತ ಪೂರ ಐಕ್ ಇಂಗ್ರೀಡಿಯೆಂಟ್ಸ್ ಜಿನ ವಸ್ತು ಪಾಡ್ದು ಸಜ್ಜಿಗೆ ಮಲ್ಪೇರು ಉಪ್ಪಿಟ್ಟು ಮಲ್ಪೇರು ಒಂದು ಎಂಗ್ಲೆ ಎಂಚ ಕಂಫರ್ಟೇಬಲ್ ಆಪುಂಡು ಎಂಗ್ಲೆ ಎಂಚ ಇಷ್ಟ ಆಪುಂಡು ಅಂಚ ಮಲ್ತುಂದುಲ್ಲ ಟೇಸ್ಟ್ ದ ಲೆಕ್ಕೊಡು ಬಾಯಿ ರುಚಿ ಎಂಚ ಆಪುಂಡು ಅಂಚ ಎವಡ ಮಸ್ತ್ ಜನಕ್ಲೆ ಸಜ್ಜಿಗೆ ಇಷ್ಟ ಆಪುಜಿ ಎಂಕಲೆ ಸಜ್ಜಿಗೆ ಪಂಡ ಇಷ್ಟ ಅವನಿಪ್ಪುಜದು ಮಿತ್ತೆ ತಿನ್ಪೆ ಯಾನ್ ಏನ ತಿಕ್ಕಂಡಲ್ಲ ಪೂರ ಶಾಲೆ ಕಾಲೇಜ್ ಪೋನಾಗ ಒಂಚೂರು ಸಿಪರತ್ತಿತ್ತು ನಮ್ಮ ಮಲ್ತು ಕೊರೊಂತಿರತ್ತ ಬಂದು ಬೊಕ್ಕ ಯಾನ್ ಸ್ವತಃ ಮಲ್ತಿನಡ್ ಬೊಕ್ಕ ಎಂಕೈತ ವ್ಯಾಲ್ಯೂ ಗೊತ್ತಾಣ ಬೊಕ್ಕ ಇತ್ತೆ ಯಾನ್ ತಿಂಡೆಡನ್ನ ಮಗೆಲ ನಂಗೆ ತೂ ತಿನ್ಪೆ ಇಜಂಡ ಆಯ್ತಿನಾಯ್ ನಾನು ಬಾಲೆಲ್ಲ ತೊಂಬರ್ಪೆ ಒಂಚೂರು ಎಂಕಲ ಟೈಮ್ ಪಾಸ್ ಆಗ್ಬೋದು ಅಮ್ಮ ಬಾಬು ಅಲ್ಲೇ ಅಮ್ಮ ಬಾಬು ಬಾಲೆ ಅಮ್ಮನೊಟ್ಟಿಗಿಲ್ಲಿ చలికి ఇంకేనా గ్యాస్లో పొత్తు మస్తు స్లో ఉందామని కాయంగా ఏనానికి ಈಗ ದೂರ ಟೆರಸ್ ಪೋಯಿನಿ ಆಯ್ನಿ ಕೂತೀನಿ ಕಟಿಲ ಕುಲ್ಲದಿ ಮಿತ್ತು ಪೋಯಿ ಬಗ ಬಾಕಿಲ್ ಬಂದಿತ್ತೆ ನಾನು ಕಟಿಲ ಓ ಮೊಬೈಲ್ ದೇವರ ಪೋಯಿನಿ ನೆಟ್ವರ್ಕ್ ಇತ್ತು ಜೊತೆ ಊನಿ ಉಂಟು ಕಾಡು ಜೋಜಿ ಪಕ್ಕಡ ಉಂಟದ ಬಿಚ್ಚು ಗೊತ್ತದ ಅಲ್ಲ ದಾಕಿನಿ ಬೊಕ್ಕದಾಗಿ ಮುಟ್ಟದತ್ತೀನಿ ಗರ್ವತುಲ್ಲ ಗರ್ವ ಕಮ್ಮಿನ ಟೇಸ್ಟಿ ಟೇಸ್ಟಿ
ಬೋರ್ ಉಂಟಿದೆ ಸಜ್ಜಿಗೆ ಅವು ಮುಂಚೆ ಉಂಡತ ಅವು ರಟ್ಟ ಉಂಡು ಮುಂಚೆ ಮಲ್ಲ ಮಲ್ಲ ಉದ್ದ ಉಂಡತ ಈಗ ನೀನೆ ಕಟ್ ಕಟ್ ಮಲ್ಕೊಂಡು ಕಾಯ್ನ್ಯಾವ ನಿನ್ನಕ್ಕೆ ಸಕ್ಕರೆ ಆಡೋಣ ಎಣ್ಣೆಕ್ ಸಕ್ಕರೆ ಬೊಚ್ಚಿ ಯಾನ್ ಬೆಲ್ಲ ಪಾಡ ಚಾಕ್ಯಾನ್ ಮುಂಚಿತ ನತುಲೆ ಬೆಲ್ಲದ ಪೌಡರ್ ಬರ್ಕೊಡು ಅಂಗಡಿ ಹಿಡಿಕೆ ಎಂಡ ಕೊರ್ಪೇರು ಸಕ್ಕರದ ಬದಲಿಗೆ ಮುಂದೆನೆ ಪಾಡು ಯಾನ್ ಪೇಸ್ಟ್ ಹಾಕೊಂಡು ಎಡ್ಡೆ ಹಾಕೊಂಡು ಸಕ್ಕರೆ ಪೂರ ತಿನ್ಪಿನ ಕಮ್ಮಿ ಮಲ್ಕೊಡ್ಗೆ ನಾವು ಬಿಸ್ಕಿಟ್ ಅವು ಒಂದು ಪೂರ ತಿನ್ಪೆ ಅಂಚದು ಚಾಕ್ ಬೊಕ್ಕ ದಲ ಕಾಫಿ ತೊ ಬರ್ಪುಜಿ ಚಾನೆ ಬರ್ತೀನಿ ಐಕೆ ಸಕ್ಕರೆನೆ ಪಾಡು ಒಂದು ಬೆಲ್ಲನೆ ಪಾಡು ಇದು ನೆಕ್ಕಲ ಸಕ್ಕರೆ ಪಾಡೋದಿತ್ತಾರೆ ದುಮ್ಮಮ್ಮ ಸಜ್ಜಿಗೆಗು ಅಂಡ್ ಯಾನ್ ಬೆಲ್ಲ ಪಾಡೋನು ನಮ್ಮ ಇತ್ತೇನೆ ಜಾಗ್ರತೆ ಮಲ್ತಾಡ ದುಂಬು ಹೋದು ಒಂಚೂರು ಉಂಜೆ ಟುಪ್ಪೋಲಿ ಅಲ್ಲೇ ಅಮ್ಮ ಬಾಬು ಉಂಟುಲಿ ಒಂಚೂರು ಕಮ್ಮಿಲ ಉಂಡು ತೀಪೆ ಏನಾಗೆ ಉಪ್ಪು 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 ಸಾಬಾನು ಕೂಡ ಕೈ ಬರಲಿ ಬೆಚ್ಚ ಬೆಚ್ಚ ಉಪ್ಪು ಪೂರ ಹೆಂಗೆ ಚಮಟಡ್ ಪಂಡ ಅಂದಾಜ್ ಹಾಕೋದು ಯಾನ್ ಕೈಟೆ ಪಾಡು ಹೆಂಗೆ ಅದಾನ್ ಪರ್ಫೆಕ್ಟ್ ಅಂದಾಜ್ ಹಾಕೋದು ನಾನು ನೀರು ಮೇಲ್ಗ ಅಮ್ಮ ದೂರದಿಲ್ಲ ಒಂದು ರಟ್ಟಿ ದಾದಿ ಬಾಬಾ ಆಯ್ ಬರೀಡಿತ್ತಡೆ ಹೆಂಗೆ ಹೆಚ್ಚ ಗಡಿಬಿಡಿ ಹಾಕೊಂಡು ಶಾಂತಡಿತ್ತಡ ರಗಲೆಜ್ಜಿ ಬುಲ್ತೊಂದು ಪತ್ತೊಂದು ಇಪ್ಪೆ ಹೋಯ್ತೊಂದು ಪತ್ತೊಂದು చాలా కొద్దిడమ్మా పేరు పడడా ఇజాడు షోక్ పక్కన గుల్తోంది అలా ఆయన దక్కదిపోయి ఏనాడల కైకి తిక్కడానికి పత్తం తెప్పోను శౌర్యన మళ్ళీ పాడి ఎన్నెక్లైని ಒಂಜಿದೆ ಬೆದೆ ಬೆದೆ ನಿಗಲ ನನ್ನ ಬೆಲ್ಲನೇ ಸ್ಟಾರ್ಟ್ ಆಗಲಿ ಮಗುಲ್ ಚಾಕು ಸಕ್ಕರೆನೇ ಪಾಡು ಬೆಲ್ಲ ಪಡೋದು ಆ ಸುರು ಬೊಕ್ಕೊಂಡತೆ ಗೊತ್ತೇ ಆಪುಜಿ ಗೊತ್ತಿದೆ ಚಾ ಪುರ ಮಲ್ತೇನೆ ಬೊಕ್ಕ ಲೋಟೆ ಬೆಲ್ಲ ಪಾಡೋದು ಇದನ್ನ ಚಾ ಪುಡೋನ ಚಾನ್ಸಸ್ ಉಪ್ಪು ಯಾನವ್ರು ಇಸ್ಕ ಗೆತನುಜಿ ಚಾ ಮಲ್ಪುನಾಗ ಬೆಲ್ಲ ಪಾಡೋನು ಪುರ ಮಲ್ತೇನೆ ಬೊಕ್ಕ ಲೋಟೆಗೆ ಬೆಲ್ಲ ಪಾಡು ನೈಕೆ ಚಾ ಮಾಹಿತಿ ಕೊಡ್ತೀನಿ ನೆಕ್ ಕೊತ್ತಂಬರಿ ಸೊಪ್ಪು ಉಂಡನ ಮಾಡ ಕಡೆ ಉಪ್ಪು ಒಂದು ಅಂಡ ಇಜ್ಜಿ ಕಡೆ ಉಪ್ಪು ಇಜ್ಜಿ ಪಾಡ್ಯ ಅದಲ್ಲ ಆಲ್ಮೋಸ್ಟ್ ರೆಡಿ ಅನ್ಸಜ್ಜಿಗೆ ತಾರೆ ಕಡೆ ಕನ್ನಡ ತಾರೆದೆ ಹೆಂಗೆ ಇಷ್ಟ ಆಪುಜಿ ತಾರೆ ನಾನು ತಾರೆ ಪಾಡುವೆ ನೆಕ್ ಸಜ್ಜಿಗೆ ಅಂಡ ಹೆಂಗೆ ಎಡ್ಡ ಸೋಪಾಗಿಲ್ಲ ಮಾಡತ್ತೆ ಬಂದು ಮಾಡ್ಕೊಡ ಬಯಸಿಲ್ಲ ಓಕೆ ಸಜ್ಜಿಗೆ ರೆಡಿ ಚಾಲ ರೆಡಿ
ಮೆಣಸಿಲ್ಲ ಸಜ್ಜಿಗೆದಲ್ಲೇ ಬೆಳಕಲ್ಲಿ ಮಸಾಲೆ ಬೇತ ಬೇರೆ ಒಂದು ಉದಾಹರಣೆ ಟೈಟ್ ಫುಲ್ಲು ಕಿನ್ನೆ ಉಂಟದ ಸ್ಟೀಲ್ ಎಲ್ಲ ಬಂದಿದ್ದಿಲ್ಲ ಒಂದೇ ಯಾಕೆ ನಿಮಿಷ ನಾನು ಒಂದೊಂಚೂರು ರೆಸ್ಟ್ ಮಲ್ಪಡ ವಡೆಗೆ ಚಪ್ಪೆ ಅದು ಲಾಯ್ಕ್ ಹಾಕೊಂಡು ಓಕೆ ಅಂಚಂಡ ಇನ್ನೀತ ಲೈವ್ ಈತೆ ನಿಗಲು ಎಂಜಾಯ್ ಮಲ್ತಾರಂದು ಎನ್ನುವೆ ಯಾನು ಬೇಗನೆ ಒಂಚಿ ವ್ಲಾಗ್ಲ ಅಪ್ಲೋಡ್ ಮಲ್ಪೆ ವ್ಲಾಗ್ ಮಲ್ದಿಜಿ ನಾನಲ್ಲ ಇನ್ನಿ ತೂಕದಾದ ಕಂಟೆಂಟ್ ತಿಕ್ಕೊಂಡು ಬಂದು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನೇಕ್ ಸಪೋರ್ಟ್ ಮಲ್ತಿನೇಕ್ ಬೇಕಾದ್ರೆ ಈಗಲ್ಲ ಇನ್ನಿತ ದಿನ ಶೋ ಕುಡ್ ಪಾಡೊಂದು ಯಾನ ವಿಶ್ ಮಲ್ಪೆ ಇನ್ನು ಮಂಡೇತೆ ಮಸ್ತ್ ಪ್ರೆಷರ್ ಇಟ್ಕೊಂಡು ಕೆಲಸದ ಪುರ ಸೊ ಥ್ಯಾಂಕ್ ಯು ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್